ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಾಡ್ಕೊಂಡ ರೋನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಡ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಬಿಲ್ಡರ್ಸ್. ಈ ಕಾರ್ಯಕ್ರಮ ನಿಗ್ಲೇನ್ ಮಾತಿರಲ್ಲ, ಯಾನ್ ಮೋಕೆಡ್ ಎತ್ಕೊಂಡಿಲ್ಲ, ಯಾನ್ ವಿಜಯ್ ವಿನೀತ್. ಸೊ ಇನಿತ ಸಂತೆ ಬತ್ ಬೂರ್ದುನು ಕುಡ್ಲದ ಟೌನ್ ಹಾಲ್ಡ್. ಸೊ ಅಂಚಾದ್ ನಿಗ್ಲೇನ್ ಮಾತಿರಲ್ಲ, ಮೋಕೆಡ್ ಎತ್ಕೊಂಡು ಇನಿ ನಮ್ಮ ತೆಲಿಪೆರ ರೆಡಿ ಆದ ಕಾತ್ಕೊಲ್ದಿನ ಅಂಚಿನ ಮಾತ ನಮ್ಮ ಕಲಾಭಿಮಾನಿ ನಕ್ಲೇನು ಮೋಕೆಡೆ ಎತ್ಕೊಂಡೊಂದುಲ್ಲ. ಆ್ಯಂಡ್ ಅಂಚೆನೆ ಐತೊಟ್ಟಿಗೂ ನಮ್ಮೊಟ್ಟಿಗೆ ಸ್ಪೆಷಲ್ ಪಾರ್ಟ್ನರ್ಸ್ ಉಲ್ಲೇರು ಅಕ್ಲನೆಲ್ಲ ಪುದರ್ ಪನ್ಪುನ ಅಂಚನ ಪೊರ್ತು. ಸೊ ನಮ್ಮ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ರೆನಾಲ್ಟ್ ಆ್ಯಂಡ್ ಅಂಚನೆ ತ್ರಿಭುವನ್ ಹೀರೋ, ಬೆವರೇಜ್ ಪಾರ್ಟ್ನರ್ ಆದ ನಂದಿನಿ ಆ್ಯಂಡ್ ಅಂಚನೆ ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ಡಿಜಿಟಲ್ ಪ್ಲಾನೆಟ್ ಆ್ಯಂಡ್ ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ದ ಓಷನ್ ಪರ್ಲ್ ಆ್ಯಂಡ್ ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ ಆದ KMC ಹಾಸ್ಪಿಟಲ್. ఒక గ్రీన్ ఎనర్జీ పార్ట్నర్ ఆదు నమ్మనే కుంబ్లే సోలార్ అండ్ అంచనే వీ హ్యావ్ కాస్ట్యూమ్ పార్ట్నర్ కాస్ట్యూమ్ కాటేజ్ అండ్ అంచనే ನಮ್ಮ ಸ್ಟೈಲಿಸ್ಟ್ ಪಾರ್ಟ್ನರ್ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಅಂಡ್ ಅಂಚನೆ ವಿ ಹ್ಯಾವ್ ಅ ರೇಡಿಯೋ ಪಾರ್ಟ್ನರ್ 93.5 ರೆಡ್ FM. ಐತ ಒಟ್ಟಿಗೂ ನಮ್ಮ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು ರಾಯಲ್ ಹೆವೆನ್ ರೂಸ್, PK ಫರ್ನಿಚರ್ಸ್, ಕುಶಲ್ಸ್, ವಾರ್ಡ್ರೋಬ್, ಮಾಡರ್ನ್ ಕಿಚನ್ಸ್, SL ಶೇಡ್ ಡೈಮಂಡ್ ಹೌಸ್, ಕಾರ್ ಡೆಕೋರ್, ಬಿಯೋಮಾಂಟ್ ಹೇರ್ ರಿಪ್ಲೇಸ್ಮೆಂಟ್, ಡೆಕ್ಕನ್ ಕಾರ್ಪೆಟ್ಸ್, ಎವರ್ಗ್ರೀನ್, Crystal Park Inn and Arohanam Hospitalities, Royal Groom, Cochin Bakery, Vasudev Stores, Olympic Sports, SP Cinemas, Happiness Bar, Glitz, SS Creations, GD, Vedam Ayurveda, and finally Sri Dharmasala Manjunatheshwara College, Ujire. ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಇನಿತ ಸುತ್ತು ನಮ್ಮ ಸುರುಮಲ್ ತೊಂದುಲ್ಲ. ಸೊ ನಮ್ಮ ನೆಕ್ಸ್ಟ್ ಟೀಮ್ ಫೈಟ್ ಮಲ್ಬೇರ ಬರೋದುಲ್ಲೇರು ಟೈಮೆಕ್ಸ್ ತುಳುವ ಸಿರಿ ವರ್ಸಸ್ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್. ಇರೋರ ರಿಪೀಟ್ ಮಲ್ಬೇರ ಟೀಮ್ ದ ಪುದರ್ ಟೈಮೆಕ್ಸ್ ತುಳುವ ಸಿರಿ ವರ್ಸಸ್ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್. ಸೊ ಸುರುಕು ಪರ್ಫಾರ್ಮೆನ್ಸ್ ಕೊರ್ರೆ ವೇದಿಕೆ ಮಿತ್ತು ಬರೋದುಲ್ಲೇರು ಟೈಮೆಕ್ಸ್ ತುಳುವ ಸಿರಿ. ಟೈಮೆಕ್ಸ್ ತುಳುವ ಸಿರಿ ದುಮ್ಮುನಿಕುಲು ಸೀಸನ್ 2 ತೂಂಡುಂದಾಂಡ ಆರ್ಟಿಸ್ಟ್ ನಕ್ಲೇನ್ ಮಾತ ತೂದುಪಾರು ಹೊಸ ತಂಡ ವೇದಿಕೆ ಮಿತ್ತು ಬರೋದುಂಡು. ಈ ತಂಡ ವಿಶೇಷವಾದ ಬೇತೆ ಬೇತೆ ಹೊಸ ಆರ್ಟಿಸ್ಟ್ ತುಯ್ಯಾರ ತಿಕ್ಕುವಾರು, ಬಟ್ ಲೀಡ್ ಆರ್ಟಿಸ್ಟ್ ನಿಕುಲು ಸೀಸನ್ 2 ನಿಕಲೇ ತುಯ್ಯಾರ ತಿಕ್ಕದುಪ್ಪುವೇರ ಇತ್ತೆ ಮೊಗಲ ಕಾನ್ಸೆಪ್ಟ್ ಎಂಚಿನ ಅನ್ಪನಾಗ ಭಾರಿ ಒಂಜಿ ವಿಶೇಷವಾಯಿನ ಪನಗ ನಮ್ಮ ಕುಡ್ಲಾಡ್ ಒಂಜಿ ಫ್ಯಾಕ್ಟ್ರಿಗೆ ದಾನೆ ಕಮ್ಮಿಯ ಅವ್ಲ ಫ್ಯಾಕ್ಟ್ರಿ ಉಂಡು ಅಂಚ ಅದು ಫ್ಯಾಕ್ಟ್ರಿ ದಾಲ ತೊಂದರೆಜ್ಜಿ. ಸೊ ಆ ಫ್ಯಾಕ್ಟ್ರಿದ ಉಲ ಬೆನ್ಪು ನಂಚಿನ ಏತೋ ಜನ ಕಾರ್ಮಿಕರುಲ್ಲೇರು ಅಂದತ್ತೆ ಏತೋ ಜನ ಖಾಲಿ ಒಂಜಿ ನಮ್ಮ ರಡ್ಡು ಬರ್ತದ ನುಪ್ಪುಗೋಸ್ಕರ ಭಾರಿ ಭಂಗ ಬರ್ಬೇರಪ್ಪ. ಕೆಲವರು ಫ್ಯಾಕ್ಟ್ರಿದ ಗೋಣಿ ದೆರ್ಪುನಕಲು ಉಲ್ಲೇರು, ಕೆಲವು ಅಡಿಪುನಕಲು ಉಲ್ಲೇರು, ಹೌಸ್ ಕೀಪಿಂಗ್ ಉಲ್ಲೇರು, ವರ್ಕರ್ಸ್ ಉಲ್ಲೇರು, ಪೊಡೆಪುನಕಲು ಉಲ್ಲೇರು, ಒಕ್ಕು ನಕಲು ಉಲ್ಲೇರು, ಒಚ್ಚು ನಕಲು ಉಲ್ಲೇರು, ಇದು ಮಾತ ಜನ ಒಪ್ಪೇರು. ಅಂಚನೆ ಎಂಕಲ್ಲ ಒಂಜಿ ಫ್ಯಾಕ್ಟ್ರಿ ಫ್ಯಾಕ್ಟ್ರಿ ಪನಗ ಎಂಕಲ್ ಒಂಜಿ ಮುಂಚಿದ ಪಡಿತ ಫ್ಯಾಕ್ಟ್ರಿ. ಓಕೆ, ಮುಂಚಿದ ಪೊಡಿ ಮಲ್ಪುನ ಫ್ಯಾಕ್ಟ್ರಿ ಅಂಚಾದ ಈ ಮುಂಚಿದ ಪೊಡಿತ ಫ್ಯಾಕ್ಟ್ರಿ ಆಪುನಂಚಿನ ಗಡಿಬಿಡಿ ಕುಸಲ್ ಎಸಲ್ ಇದು ಮಾತ ಒಟ್ಟಿಗೆ ಸೇರಿದು ಅಕಲ ಪರ್ಫಾರ್ಮೆನ್ಸ್ ಎಂಚೊಪ್ಪುನು ಪಂದಿಗಳು ತೂಲೆ. ಸೊ ಜೋರ್ದ ತಾಟಿದ ಮಾನಾಡಿಗೆರು ಎದುಕೊಲ್ಲೆ ಟೈಮೆಕ್ಸ್ ತುಳುವ ಸರಿ ಆನ್ ಸ್ಟೇಜ್. ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್. ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್, ನ್ಯೂ ಚಿತ್ರ ಟಾಕೀಸ್ ಹತ್ತಿರ ಡೊಂಗರಕೇರಿ, ಮಂಗಳೂರು. ಎವ್ರಿಬಡಿ ಹೇಳ್ರಪ್ಪ 1 2 3 బాగా పాడంగా సైపునాయి నెట్టు దూలు సుమారు ఉండియా అన్నందు అత్తే ಅತ್ತಿಗೆತ ಏನೇ ಮುಂಚಿನೇರೆ ಮುಳು ಬಿಡೆ ಮಾಡ್ತೀನಿ ನಮ್ಮೆ ಅರೆ ಕೊಂಚ ಮುಂಚಿನ ಮಿತ್ತ ಅಕಾಲೆಜ್ಜಿ ಮಾರೆ ನಿಗಲ್ದಲ್ಲ ತಪ್ಪೆನ್ನರಬಲ್ಲಿ ಎಂಗಲ ಮುಂಚಿದ ಫ್ಯಾಕ್ಟ್ರಿ ಅಂಚಾದು ಮುಂಚಿಂದೇ ಪನೋಡಾಪುಡು ತುಂಟು ಮೆಣಸಿನಕಾಯಿ ಇಂದು ಪಂಡ್ರೆ ಆಪುಜಿ ಅಂಚ ಅಪಾರ್ಥ ಎನ್ನರಬಲ್ಲಿ ಇಂದು ಮುಂಚಿದ ಫ್ಯಾಕ್ಟ್ರಿ ಎನ್ನದದು ಮುಂಚಿದ ವಿಷಯ ಕೆಲವು ಬರ್ಪುಂಡು ಅಂಚಿನ ಅಪಾರ್ಥ ಎನ್ನರಬಲ್ಲಿ ದಾಯ ಪಂಡ ಸತ್ಯ ಮಾಡೋದಂಡ ಎಂಗ್ಲೆಟ್ ನೋ ಬಾಲೇಜ್ 6 ಲ 4 ಲ ನಿಗಲ್ ದೇರ್ತಾರ್ನ ಮಾತ್ರ ಆದತಿ ಮುಂಚಿನ ಬಗ್ಗೆ ಬೇಲೆ ಜನ ಇತ್ತೇರು ಕೋಡೆ ದಾದನ ಪಣ್ಣೆಗೆ ಬೇಜಾಡು ಸೀದಾ ಬೋತೇರು ಬೇಲೆ ಬಿಡ್ದು ಇನ್ನೇರುಲ್ಲೇರಿ ಮುಂಚೆ ಒಂದು ಮೇನ್ ಬೇಲೆದ ಎಂಬಿ ಹಲೋ
ಜನಗಳಿಗೆ ಏರಿ ನಮ್ಮ ಮಾತಾಡಿ ನಾವು ಜನ ಬಾಡಿ ಬೇತ ಬಾರು ಮ್ಯಾನೇಜರ್ ಇನ್ನ ಸಾವ ನೀನು ನನ್ನ ಕರ್ಮ ಮೂಲು ದೇವೋ ಮೊಬೈಲ್ ಗೇಮಿಗೆ ಬರ್ತೀಯ ಕೋಲರಿಗಿಲು ನಮ್ಮ ಭೂಷಣ್ ಬಾಡುಲ್ಲ ನಿನ್ನ ಪಿಂಡ ಬಿಡು ಇತ್ತೆ ಬಾರಿಡ್ಲ ಪಿಂಡ ಬಿಡ್ಬೇರ ಮಾರು ಮ್ಯಾನೇಜರ್ಗೆ ನೇರ್ಪುಡಿ ಮಾಡ ಒಂದು ಸಹಾಯ ಮಾರ ಮಗಳಿಗೆ ಸತ್ಯ ಬಂತೆ ನೆಕ್ಲೇನು ಮುಂಡಾಯ್ತು ಮ್ಯಾನೇಜರ್ಗೆ ನೇರ್ಪು ಬೇರೆ ವಕೀಲರಿಗೆ ಫೋನ್ ಹಾಕು ಹಲೋ ವಕೀಲರ ಸಸ್ಯನ್ನ ಇಂದು ದಾದ ಗೊತ್ತೇನೆ ಈ ಬೇಲೆ ಬೇಲೆಗೆ ಬರನ್ನೆಗೆ ಇನ್ನೇಡು ದಾದ ಅಂದಲ್ಲ ಒಂಜಿ ಸೆಕ್ಸ್ ಉಂಡೆ ಯಾನಿಂಚ ಒಣ್ಣಂದಿರ ಎನ್ನ ಮಿತ್ತು ಸೆಕ್ಸ್ ಮಾಡ್ರೆ ಸೆಕ್ಸ್ ಅನ ಅವು ಸೆಕ್ಸ್ ಆನ ಪೊನ್ನ ನಿಂಗೆ ಗೊತ್ತು ಜನ ರೂಪಾಯಿ ಅಂಚ ಇಂಚ ಇಂಚ ಬೇಲೆ ದಕ್ಕಲೆ ಸುರು ಸಂಬಳ ಕೊರೋಡ ಅವಳು ಅಂದ ಮರ ಅವಳು ಆಯ್ತು ಅರ್ನ ಆಯ್ತು ರಾಮಣ್ಣ ಒಂಜಿ ಬೇಲೆಗೆ ದನ ಉಂಡು ಬಂತಾರೆ ಅರೆಗೆ ಅದು ಮೂರು ಪೂರ ರಾಸಿ ಬರ್ದು ಹೋಗುನು ಒಂದು ಅರ್ಥ ಇದ್ದಾಗಲೇ ಮಗಳಿಗೆ ಸೀದಾ ಹೋಗುನು ಅಂಡ ಇಂಚಿನ ಕಾನ್ಸೆಪ್ಟ್ ಕೊಡ್ದು ಈ ರೀತಿ ಕಾಮಿಡಿ ಪನೊಂದು ಕೊಡ್ದ ನಮ್ಮ ಜನಗಳಿಗೆ ಭಾರಿ ಶೋಕ ಮುಟ್ಟು ಹೆಚ್ಚಿನ ಕಾಮಿಡಿಯನ್ನು ಬೆಚ್ಚರುಳ್ಳೆ ಮೂಲು ಸಂಸ್ಕೃತಿ ದಾದ ಬಕ ಮುಲ್ತಾ ಬೆಳವಣಿಗೆలు ದಾದ ಅವನ ಮಾತ ಎಳೆ ಆದ ಅಲ್ಪ ಮೆಸೇಜ್ ಕಾಮಿಡಿ ಪನೊಂದು ಪೈರ್ ಆಕ್ಚುಲಿ ಮುಲ್ಪ ಒಂದು ಎಂಕ್ಲು ಕಾಮಿಡಿಗೆ ಮಾತ್ರ ಕೊರ್ಪುನೊಂದು ಆನ ಮೂಲು ಇರ್ನ ಕೆಲವು ಪಂಚ್ ಡೈಲಾಗ್ ಉಂಡತೆ ಐಟ್ ಕಾಮಿಡಿ ಇಜ್ಜಿಂಡಲ್ಲ ಆತ್ ಒಂಜಿ ಮೌಲ್ಯ ಇತ್ತನು ಮೌಲ್ಯ ಅಂಚಿನ ಮೂಲು ಬೇಲದ ಸೇಸು ಮೂಲ್ಯ ಬೈಜಿ ನ್ಯಾನ್ ಮಂಡೆ ಚಡುವುಲ್ಲ ಮೂಲು ಕಾಮಿಡಿಯ ಬೋರ್ಡ್ ಎಂಚಿನ ಗಡಿ ಬಿಡಿಟಿ ಯಾನು ನಂಬರ್ ಹೊತ್ತನ ಬುಡ್ದು ಯೂಟ್ಯೂಬ್ ಬುಡು ಮಕ್ಕಳು V4 ದಕ್ಕಲ CPL ಪ್ಲೇಯರ್ ಯಾನ್ ತೂಪುನ್ ಬೇದ ಎಂಚ ಬಂದ ಪೇರು ಹಲೋ ಹಲೋ ರಾಮಣ್ಣ ಹಲೋ ಓಲರಿ ಯಾನ್ ಉರುವಾಡುಲ್ಲ ಉರ್ವಾಡ ಒಂಜಿ ಹೋಟೆಲ್ ಮಾಡ್ದಾರ್ಗೆ ಹೋಟೆಲ್ ಮಾಡ್ದೆ ಅಂದಂದು ಪೂರ ಸುದ್ದಿ ಆತನು ಅಂತ ಗೊತ್ತುಂಡೆ ಇಂದು ಒಂಜಿ ಮುಂಚಿ ತುಂಬೆರ ಜನ ಬೋಡು ಒಂದು ಒಂಜಿ ಮುಂಚಿಕೊಂಡಾರ ಜನ ಬೋಡೆ ಈರೆ ಕೊಲ್ನಿ ಅಂತ ಅತ್ತಿ ಮುಂಚಿದ ಫ್ಯಾಕ್ಟ್ರಿ ಗೋಣಿ ತುಂಬಾರ ನಾನು ಗೊತ್ತಾನು ಕಡಪುರ್ಗ ಅನ್ನೋದು ಕಡಪುಡು ಒಂಜಿ ತೂಕ ಕಡಪುಡೋಡಿ ಕಡಪುಡು ಚಿನ್ನ ಉಂಡದೆ ಕಡಪುಡು ಈರ ಕಡಪುಡು ಚಿನ್ನಲ ಫ್ಯಾಕ್ಟ್ರಿ ಎಂಕಲ ಮುರುಕುದೇ ಹೋಗು ಅನಮಿನಿ ಬತ್ತಿ ಜೇರ್ನ ಪೂರ ಮುಂಚಿ ಬೊಲ್ಲಡೆ ಹೋಗು ಆನ ಜನ ಕಡಪುಡು ಏರ್ನ ಮಾರೆ ಮೂಲು ಬೇರೆ ಜನ ಕೊಡತ್ತ ಏತು ಮೋಡಿ ಗೋಣಿ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಕಣ್ಣೂರ್ದ ಮೈತಿದಿ ಕೂಳೂರ್ದ ಮಾಮಿಯೇ ಏರ್ನಿಕುಲು ತುಂಬೆರ ಬೈದೀನಿ ಅದೇನು ಮುಂಚಿದ ಗೋಣಿನು ಈಗ ತುಂಬೋರ ಮಗ ನಿಕುಲ್ ಮಾತ್ರ ತುಂಬುನ ಅದೇನು ಮುಂಚಿದ ಗೋಣಿನು ತುಂಬ ಅಂಚ ಆನಲ್ಲಿಗೆ ಪೊಣ್ಣು ಮುಂಜಾನೆ ತುಂಬು ನಿಮ್ಮ ನೆಂಚಿನಿ ಪೊಣ್ಣನ ಜೀವನ ಮಣ್ಣದ ಭಾಜನ ಪೊಣ್ಣಲ್ಲ ಮಣ್ಣಲ್ಲ ಮೇಪಲ ದೂರ ಮನ್ಪೆರೆ ಬಲ್ಲಿ ಕುಸಿಟ್ಟದ ನೋಡು ಉಲ್ಲಾಸುಡು ಬಾಯಿಡ್ ಬಾರಡು ಬಲ್ಲಿ ಮಗೊಂಜಿ ಗೊತ್ತುಂಡೆ ಅದೇ ಒನ್ನೊಂದು ಚಂದ್ರಲೋಕ పోతుజేరా ನದೆ ಓ ಕುದುರೆ ನಾನು ಚಂದ್ರನೊಟ್ಟಿಗೆ ಮಾತಾಡ್ತದೆ ಹೋಗ್ತೀನಿ ಲೋಕಲೊಟ್ಟಿಗೆ ಹೋಗ್ತೀನಿ ಅಂತೆ ಓ ಅಲ್ಪೇಲ್ತಿ ಮಾರೆ ಯಾ ಬನ್ನಿ ಚಂದ್ರಲೋಕ ಗೊತ್ತಾ ಅನ್ನ ಪಾತ್ರ ಏಕರ್ವತ್ತು ಬೇಲೆ ಬಂದ್ಬಿಡು ಮುಂಚಿ ತುಂಬನ ಲೊಕೇಶನ್ ಲೋಕೇಶಲ್ಲೊಲ್ಲೆಗೆ ಅಂದ ಅಂಜಣ್ಣ ಎತ್ತು ಬರ್ರಿ ಅದಿಂದಿ ಮುಂಚಿನ ಗೋನಿಂದಿ ಲೋಕೇಶ್ ಇಲ್ಲಿ ಯಾರೆಲ್ಲ ಲೋಕೇಶ್ ಮುಂಚೆ ತುಂಬನ ಲೊಕೇಶನ್ ಪಂಡ ಜಾಗ ಜಾಗೆಗೆ ಇವರು ದೂರ ಹೋಗಿ ಮೇಲಿಗೆ ಬರುವಲ್ ಇದು ಪೊನ್ನುಲೆಟ್ಲ ಎಂಚಿನ ಉಂಡಾದದೆ ಅದನ್ನ ಇದನ್ನು ಪಾತನಗುಲ್ಲದ ಬೇಲೆ ಮನ್ಪೋಡು ನಿಕ್ಲು ಬೇಲೆ ಮನ್ಪೋಡು ಸುರುಕು ಎಂಕುಲು ಒವೇ ಬೇಲೆ ಮನ್ಪುಡು ಸುರುಕು ಪ್ರಾರ್ಥನೆ ಅತ್ತಪ್ಪ హలో ఇన్నదాలజ్జ ఎన్నర ఉండప్ప పోండు అకులు పూర బాగి దీపినత్త ఎన్న మూకు దొట్టికి దీపియ మొక్కలు మాత రెడీ ఉల్లేరు మూకు తట్టి
పొడి మారే పొడి అయిపోయినబ్బే ఆడు కాలి పొడి ಬೇಲೆ ಸುರುಮನ್ ಕೊಡು ಎಂಕುಲು ಉವೇ ಬೇಲೆ ಸುರುಮಾನ್ ಪುಣಿ ತುಂಬು ಉಲ್ಲಾಸ ಉತ್ಸಾಹ ಬೋಡು ಐ ಕೊಂತೆ ಪಾಡುವೆತ್ತೆ ದೇತೋನು ಮಾರು ಕೈ ಹೆಜ್ಜೆ ಮಾಡಿ ಚಿಕ್ಕತ್ತಿ ಕತ್ತಿ ಮೊಬೈಲ್ ಪಾಡುವೆ ಬೇಗಾರ ರಾವಣ್ಣ ನಲ್ತೊಂದು ಬೇಲೆ ಒಂದು ಬಾರಿ ಖುಷಿ ಆಗ್ಲಿ ಓಯ್ ದಾದವ್ ಮುಂಚಿ ಮುಂಚಿ ನಿಮ್ಮ ಫ್ಯಾಕ್ಟರಿ ಗೋಣಿ ತುಂಬೋಡು ತೊಟ್ಟೆರಿಂಚಿನ ಕೊನೊಬ್ಬನು ಗೋಣಿ ಎಂಕ್ ದುಣ್ಣ ಪುಂಜಿ ಐಕೆ ತೊಟ್ಟಿರ್ಗ ಅಂತೀನಿ ನೀನಿತ್ತ ಓಲ್ಡಿ ಓಡಿ ಈರು ಬರೀಟ್ ಕುಲ್ದು ತಿನ್ಲೆ ಅಂದ್ರೆ ಬೇಲೆ ಆಪುಜಿನ ಬೇಲೆ ಬಿಟ್ಟು ಸೀದಾ ಬೋರ್ಡ್ ಮೂಳು ಬೇಲೆ ಬಿಟ್ಟು ಸೀದಾ ಬೋರ್ಡ್ ಒಂಜಿಂಚ ಮರಿಯಲ್ಲಡು ಗುಡ್ಡೆರ್ದು ಮಣ್ಣ ಜರಿಲಕ ಇರ್ನ ಮೂಂಕೂರ್ದು ಪೊಡಿ ಜರಿ ಒಂದು பொடி இல்ல சாவு இல்ல ಎತ್ತಿದೆ சமந்தர் எங்க இரு சத்தமந்தர் இரு ಸತ್ಯ ಮಾಡೋರು ಅದೇ ಈರು ಮೂಂಕು ಪೊಡಿಯೇ ಜಿಂಜ ದಿನ ಅತ್ತ ಸಿಗಿಡಿ ಜಿಂಜ ದಿನ இரு பாத்திரமல்ல இரு இரு உண்டாத்த இரு பரபுருஷ வந்து புட்னி பரபுருஷ வந்து புட்ನಿ ಅಪ್ಪನ ಹೊಸ ಪುರುಷ ಆತುಂಡ ಹೊಸ ಪುರುಷ ಅನ್ನ ಬುಡ್ಪಿನಿ ಇರೇಗೆ ಅಂಚತ್ತು ಇರೇಗೆ ಇತ್ತ ಕಲ್ಪವ ಒಯ್ಕಲ ಆಲ ಬರೋಡಿರಿ ಉಂತಲೇ ಆ ಮೇಟ್ ಬರ್ರವಲ್ಲಿ ಇತ್ತದುಲ ಇರೇಗೆ ಇತ್ತ ಕಲ್ಪ ಹೊಡಿತ್ತೆ ಗುಡಮ ಬಲ ಇತ್ತೆ ನಿಕ್ಕು ಅಲ್ಲ ನಾನು ಕೇಳ್ತೀನ ಪೋಡಿಯರು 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 ಅವು ಮತ್ತೆ ಸೈಯರ್ದಿ ಇದಾನೆ ಕಾರ್ ಅಗೇಲ ಮಂತ್ರ ಆಗ್ತದೆ ಓಡಿನಿ ಸಾವು ಮುಲ್ತೋಡೆ ಅರಂಜಿದಂದೆ ಸಾವೆ ಪಕ್ಕಡಿ ಅಂತಿ ಅಂತಿ ಎತ್ತಿಂದೆ ಎತ್ತಿಂದೆ ಇಂದದೆ ಆರು ಬಂಪಿನಿ ಎಂಕು ತುಂಬೆರ ಪೂಜಿಗೆ ಅನ್ನಿಕ್ಕು ತುಂಬೆರ ಪೂಜಿ ಮಂಡರ ನಿಕ್ಕು ತುಂಬೆರ ಪೂಜಿ ಮಂಡರ ನಿಕ್ಕಿಜಿನರು ತುಂಬೆರ ಪೂಜಿ ಇರವಾಡು ಉಂತಾಡು ದೂರ ಲೋಡುಗು ಲೋಡು ಲೋಡುಗು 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 ಸೀದಾ ಲೋಡ್ ಮಾಡ್ಬಿಡಣ ಮೂಲ ಮ್ಯಾನೇಜರ್ ಇದ್ದೇನಾ ಓ ಹೀರ್ ತುಂಬಾರ ಅಂಚತ್ತ ಮ್ಯಾನೇಜರ್ ಕೂಡ ಕೊಡೋಂಥದ್ದೇ ಬೋಡು ಅವಳು ಉದ್ದ ಮುಂಚೆ ಕುದ್ದೆ ಮುಂಚೆ ಬಂದು ಮ್ಯಾನೇಜರ್ ತೂಗೋಡು ಒಂಚೂರು ಜಾರವರ ಯಾನ್ ಅಪಾರ್ತೇನೆ ನಕ್ಲೆ ಬಂದು ಯಾನೇ ಅಪಾರ್ತೇನೆ ಕುದ್ದೆ ಮುಂಚೆ ಹೆಚ್ಚಿನ ಅಂಗನವಾಡಿಗೆ ಬೈದಿನಿ ಅಂಗನವಾಡಿ ಬೈದಿನಿ ಬೇಲೆ ಸೀದಾ ಬಂದ್ಕೊಡು ಬೇಲೆ ಬರುಲ್ಲ ಮ್ಯಾನೇಜರ್ ಉರ್ದೆರ್ಪುಲೆ ಮುಂಚಿದ ಗೋಣಿ ಅಲ್ಲ ಫಿರೋರ್ ಅಪಾರ್ತೇನೆ ನೀನು ಸೀದಾ ನಾನು ಮುಂಚಿದು ಒಂದು ಬಲ್ಲವ ಹೋದೆ ಕುದುರೆ ಇರೇಗಿತ್ತ ಕಲ್ಪ ಅಂತಲೇ ಒಂದು ನಿಮಿಷ ರಡ್ಡು ಮುಂಚಿ ಬೂರ್ದು ಪೇಜೊಂದು ಬೋಲೆ ಒಂಜೆ ಮುಂಚಿತ್ತಿನದ ಗೋಣಿದಾವು ಕೊನೆಯಿನ ರಡ್ಡಿಂಚಾಯ್ನು ಒಂಜೆ ಗೋಣಿದನೆ ರಡ್ಡು ಮುಂಚಿ ತಿರ್ತು ಬೂರ್ನಿ ಪೇಜೊಂದು ಬೋಲೆ ಸೀದಾ ಇದೇ ಕಲ್ಪ ಎತ್ತೆ ಕಲ್ಪ ಅವನು ಐಟ್ ಐಟ್ ಹೆಂಗ ಅಲ್ಲ ಖುಷಿ ಬಂಜಿನಾಲ ಆಡಲ್ಲ ಬಾಡು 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 ಹೆಂಗ ಖುಷಿ ಅವನು ಮಲ್ಲ ಬಂಜಿನಾಲ ಆಡಲ್ಲ ಏಸ್ ಹೋಗದ ಬೇಲೆ ಮನ್ಪೋಲ್ ಬಾಲು ಬಂಜಿನಾಲ ಆಡಲ್ಲ ಒಂಜಿ ಟೆನ್ಷನ್ ಉಂಡ ಬಂಜಿನಾಲು ಅತ್ತ ಬಾವು ಗ್ಯಾಸ್ಟಿಕ್ ಪ್ಲಾಸ್ಟಿಕ್ ಆಯ್ಕೆ ಇದು ಹೊಟ್ಟೆ ಮತ್ತೆ ಗ್ಲಾಸ್ ಬಿಟ್ರೆ ಅಬ್ಬಜ ಹೊಟ್ಟೆ ಉಂಡು ಬೋಲ್ದ ಓಲು ಎಂಚಿನ ಎಂಜ ಬುಧರೆಂಜೇರ್ನ ಹುಟ್ಟಿಗಾರ ಕೂಸಮ್ಮ ಎಂಚಿನ ಬುಧರವು ಅವು ದಾದ ಗೊತ್ತುಂಡೆ ಅದೇ ಎಂಕ್ ರಡ್ಡು ಕಾರ್ಗ್ಲ ಕಲ್ಲು ಒತ್ತಾತೀನಿ ಕಲ್ಲಿಗೆ ಯಾನು ಒತ್ತದಿನ ಅತ್ತ ಕಲ್ಲು ಹೆಂಗ್ ಗೊತ್ತಿನ ಹಂಗ ಗೊತ್ತು ಒಟ್ರಾಸಿ ಕಲ್ಲು ಒತ್ತಾದಿ ಆ ನಿಂಚ ನಡಪು ಅಂಚ ಜನಕುಲ್ ಪುರರಿ ಎತ್ತದ ಬಂದ್ಬಿನಿ ಕುಟ್ಟಿಕಾರ ಕೂಸಮ್ಮ ಅಂಚ ಇದ ಬುಧರೆಜಿಂದ ಕೂಸಮ್ಮ ಕೂಸು ಕೂಸಮ್ಮ ಅಲ್ಲವೇ ಬನ್ನಿ ಕೂಸು ಇನ್ನ ಕ್ಷೇತ್ರವು ಎನ್ನ ಧರ್ಮಸ್ಥಳ ಕ್ಷೇತ್ರ ಯಾನ್ ಇಲ್ಲೋ ಅವಳೊಂದಿಗೆ ನಿಮ್ಮ ಧರ್ಮಸ್ಥಳ ಕ್ಷೇತ್ರಕ್ಕೆ ಬಂದ ಕಚ್ಚ ಬಂಡ ಬಂಡ ಭಯಂಕರ ಜೋರ್ಲಿರ್ಬಹುದು ಎದ್ದಾದಿನ ಸೂಪರ್ ಆತು ಬಂಗೋಡ್ ಅಲ್ತು ತುಂಬೊಂದು ಹತ್ತೀನಿ ಇರ ತಿಗಲೇದಿ ಜಾತಿ ಎಟ್ಟು ತಿಗಲೇರಿ ಒಡಿ ರಟ್ಟುಂಡು ಬೋಪೆ ಅಂತ ಒಂಜೆ ಪೊಡಿನ ಬತ್ತೊಂದಿನ ಮಾರಿ ಇದನ್ನ ಎಚ್ಚರಿಂದ ಎಲ್ಲ ತಿರ್ತು ಮಾಡಿ ಜಾಲ ಎಚ್ಚೆ ತುಂಬಿಡಿದ್ದೆ ಸಂತೆರ್ಲ ಪುಂಜೋ ಪೋಂಡ ಪೋಡ್ರಲ್ಲಿ ಪೋಡ್ರವಲ್ಲಿ ಎಂಕ್ ಯಾನೆ ಸಮಾಧಾನ ಅನ್ಕೊಂಡು ಪೋಡ್ರಲ್ಲಿ ಗುರ್ತಿಯಲ್ಲ ಮಾರಿ ಇದನ್ನ ಎಂಚೆ ತುಂಬು ಎಂಚೆ ತುಂಬುನು ಎಂಚೆ ತುಂಬರೆ
ಆಹಾ ಈರೆಲ್ಲ ಮಕರ್ ಮಲ್ಪಡ್ತಿ ಮಕರ್ ಮಲ್ಪಡ್ತಿ ಆಪುಜಿ ಇತ್ತ ತೂಬರ ಅಂಚ ಉಮ್ಮೆರ ಆಪುಜಿ ಇತ್ತ ತೂಲೆ ಈರ್ನ ಪೂರ ಗೊತ್ತಾತ ಇತ್ತ ತೂಲೆ ಅನ್ಯ ದಾದ ಬಂತೇರು ನನ್ನೆ ಸೆಕ್ಕೆ ಎಂದನ್ಯ ಅತ್ತಿ ರಾಜನ್ಯ ದಾದ ಬಂತೇರು ದಾದ ಬಂತೇರು ನೇ ತುಲೆ ಆಗದು ಎಂದು ಕೈಗಟ್ಟಿ ಕುಳಿತರೆ ಸಾಗದು ಕೆಲಸವು ಮುಂದೆ ಮನಸೊಂದಿದ್ದರೆ ಮಾರ್ಗವು ಉಂಟು ಕೆಟ್ಟದೆ ಉಂಡು ಗೋಣಿ ಉಂಡು ಗೋಣಿ ಉಂಡಿ ಓ ದೇವರ ಯಾನಾತ್ ಬಂಗುಡು ತುಂಬಿನ ಮಾರ ದೇ ಯಾನಿತ್ತೆ ದಾದ ಮಲ್ಪುನಿಯೇ ದಾದ ಅನ್ಬಿಡು ಮನ್ನ ಜನ್ಮಜಿ ರಾಜನ್ ಅಂಚ ಬಂತಿನತ್ತ ನಂದು ಸುದೀಪಣ್ಣೆ ದಾದ ಬಂತೀರಿ ದಾದ ಬಂತೀರಿ ಏನಾಗಲಿ ಮುಂದೆ ಸಾಗುನಿ ಬಯಸಿಲ್ಲ ಸಿಗದು ಬಾಳಲಿ ಬಯಸಿದ್ದಿಲ್ಲ ಆದ್ರ ಬೇಲೆ ಒಂದು ಉಂಡ ಬೇಲೆ ನುಸಲ್ಲ ಏವುಲ ನಮ್ಮ ಟೆನ್ಷನ್ ಉಂಟಲ್ಲ ಸುಂಟದ ವಿಷಯ ಉಪ್ಪಡ ಅಂದ ಉಪ್ಪಡತ್ತ ಚಟ್ನಿ ಹೊರ ಗುಲ್ಲೆ ಸೊಂಟ ನಕ್ಕು ನಕ್ಕು ಯಾಕೆ ಕುಸಿದು ಬಿಡುವೆ ಮಾರ್ಲು ಬುರಿಗಿಡ ಅಂಡು ಅಲ್ಲ ಹೋಶ್ ಕುಂಜುನ ಅಂದ ಕಾಣದ ಮುಂಚಿಗೆ ಅಂಬಳಿಸಿದೆ ಈಗ ನಾ ಪದ್ಯಟ್ಲ ಮುಂಚಿ ಬೋಡೆನ ఒక ఇరున ముంచిద ఫ్యాక్టరీ అత్త ಅದ ಮುಂಚಿದ ಫ್ಯಾಕ್ಟ್ರಿ ಅತ್ತೆ ನಿಂಗೆ ಮುಂಚಿದ ಬಗ್ಗೆ ದಾದ ಗೊತ್ತುಂಡು ಮುಂಚಿದ ಬಗ್ಗೆ ಎಂಕ್ಲೆ ದಾದ ಗೊತ್ತುಂಡು ನೀರು ಮಾಡ್ಕೊಂಡು ದಾದ ಗೊತ್ತುಂಡು ಮುಂಚಿಯಲ್ಲಿ ಎರಡು ಇದೆ ಒಂದು ಕುದುರೆ ಮುಂಚಿ ಒಂದು ಊದ ಮುಂಚಿ ಏರಂಡ ಒರಿ ಬನ್ಲೆ ಒರಿ ಬನ್ಲೆಯ ಏರಂದಲ್ಲ ಒರಿ ಬನ್ಲೆಯ ನೀಪನ್ ನೀಪನ್ ಏ ಈ ಪನ್ ಈ ಪನ್ ఈపన్ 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 ಈ ಪನ್ ಈ ಪನ್ ತೂಕ ಈ ಬಂದೆ ಬಡಿ ಒಂಜೆ ಲಕ ಏಕಾರ ಗುಂತ ಇರ್ಮುನು ಏರಲ್ಲ ಒರಿ ಬನ್ಲೆ ಒರ್ತಿ ಬನ್ಲೆ ಆಂಡಿ ಈರೆ ಬನ್ಲೆ ಹೆಂಗ್ ಗೊತ್ತಿದ್ದು ನನಗೆ ಏನು ಬೇಡ ಇರೇಗ್ಲ ಗೊತ್ತುಜ್ಜ ಅದ್ದೆ ಅಪಟ ಮುಂಚಿದ ಬಗ್ಗೆ ಎಂದೇ ಬಂದ್ರೆ ಅವ್ರು ತಿಲ್ಲಲ್ಲ ಫ್ಯಾಕ್ಟರಿ ಡಾಲ್ ಸುಮಾರು ವರ್ಷ ತಿಂಚು ಬೇಲೆಗಿತ್ತಲ್ಲ ಅಲ್ದಾನೆ ಲೇಟ್ ತಾನೆ ಬರ್ಪಿನೇಟ್ ಒಟ್ಟಿಗೆ ತಲಿತ್ತೇವೆ ಓಡಿ ಬಯಲು. ಅಲ್ಲೇ ಬತ್ತಲ್ ತೋಜಲ್ ಹಾಲೆ ಅದೇ ದೂರ ಹೋಗ್ತೀನಿ ನಮ್ಮ ದಾಯ ವೈದಿನಿ ನಮ್ಮ ತುಂಬೆರೆ ಏನಾದ್ರು ರಿಕ್ಷಾದ ಏನು ತುಂಬಿದೆ ರಿಕ್ಷಾದ ರಿಕ್ಷಾ ಬನ್ನೇಟ್ ಇತ್ತ ರಿಕ್ಷಾ ಜೊತೆ ಸೀದಾ ಬರ್ತಾರತ್ತ ಯಾನೋ ಒಂದು ದುಡ್ಡು ಲೆಕ್ಕ ಅಂತ ರಿಕ್ಷಾ ಹಿಡ್ಕೊಂಡ ಸೀದಾ ಹೋಯಿನ್ ಜೊತೆ ನಡ್ಕೊಂಡು ಬರ್ತೀನಿ ಅಂದೆ ಇರ್ಬೋದ ಮೋಲ್ತು ಒಂದಿನ ಮುಂಚಿಜ್ಜಿ ಗೊತ್ತುಂಡಿ ಒಂದೇ ಆ ಮುಂಚಿದ ಫ್ಯಾಕ್ಟರಿ 15 ವರ್ಷ ಇತ್ತಲ್ಲ ಅಪಾರ್ಥ ಎನ್ನರ ಬಲ್ಲಿ ನಮ್ಮ ಮುಂಚಿದ ವಿಷಯ ಆ ನಮ್ಮ ಮುಂಚಿದ ರಡ್ಡು ಬುಡು ಅದ ಪೋಡಿಯ ಪೋಡಿ ಅತ್ತಿ ವಿಷಯ ಬುಡು ಮುಂಚೆ ಉದ್ದ ಮುಂಚೆ ಗುದ್ದೆ ಮುಂಚೆ ಉದ್ದ ಅದು ಯಾಕೆ ಅದು ಖಾರ ಕಮ್ಮಿ ಗುದ್ದೆ ಮುಂಚೆ ಗುದ್ದೆ ಅದು ತೋರ ಅದು ಖಾರ ಜಾಸ್ತಿ ಅದನ್ನು ಗುದ್ದೆ ಮುಂಚೆ ಉಪ್ಪಾಡಿಗೆ ಖಾರದ ಕಚ್ಪುರ ಬಾಡ್ಯಾರ ಉದ್ದ ಮುಂಚೆ ಕೋಟೆ ಕಚ್ಪು ಮೀನಿನ ಕಚ್ಪು ತರಕಾರಿ ಕಚ್ಪು ಚಿಕನ್ ಚಿಲ್ಲಿಗೆ ಗ್ರೇವಿಗೆ ಪೂರ ದೇವಿನ ಕಳೆದ ಬಾಡ್ಯಾರ ಬುಕ್ಕ ಮುಂಚೆ ಬೇರೆ ಮುಂಚೆ ನೋಡಿ ಎಲ್ಲೇ ಮುಂಚೆ ನೋಡಿ ತಿರಿಗೆ ಮುಂಚೆ ಉಂಡು ಕಾಯಿ ಮುಂಚೆ ಉಂಡು ಎಡ್ಡೆ ಮುಂಚೆ ದಾದ ಗೊತ್ತಾರೆ ಎಡ್ಡೆ ಮುಂಚೆ ಕಸ ಬಾಡ್ಯಾರ ಜಿರಿಗೆ ಮುಂಚೆ ನಮ್ಮ ಕಸ ಕೊಡ ಬುಕ್ಕ ಕಾಯಿ ಮುಂಚೆ ಚಟ್ನಿ ಬಾಡ್ಯಾರ ಬುಕ್ಕದಾದ ಗೊತ್ತ ನಮ್ಮ ಮುಂಚೆ ಕನ್ನಡ ಮೆಣಸಿನಕಾಯಿ ಬಂದೇರಿ ಇಂಗ್ಲೀಷ್ ಚಿಲ್ಲಿ ಬಂದೇರಿ ಹಿಂದಿ ಮಿರ್ಚಿ ಬಂದೇರಿ ಹೆಚ್ಚ ಖಾರ ಬಡ್ಚಿ ಬಂದೇರಿ ಬುಕ್ಕದಾದ ಗೊತ್ತ ಉದ್ದದ ಕಾಯಿ ಮುಂಚೆ ಉದ್ದಾಗ ಮೂರ್ದು ಚಿಲ್ಲಿಗೆ ಬಾಡ್ಬೇಕು ಪೆಪ್ಪರ್ಗೆ ಬಾಡ್ಬೇಕು ಬುಕ್ಕ ಹೆಚ್ಚ ಖಾರ ಅಂಡ ಬುಕ್ಕ ನಮ್ಮ ಏರಣ್ಣಲ್ಲ ಬಪ್ಪರ್ ಬಾತೇರ್ ನಿಜ ಬಪ್ಪರ್ ಬಾತೇರ್ನ ಕಣ್ಣಿಗೆ ನುರ್ತುದು ಮುಂಚೆ ಬಾಡುವೆ ಹೆಚ್ಚಿನ ಮುಂಚಿನ ಭಾಷೆ ಬಾರಿ ವಿಷಯ ಮಾತೀರಿ ಮೇರೆ ಬಾರಿ ಖುಷಿ ಅಂಡ್ ಅಂಚತ್ ಬೊಕ ಇತ ಪನ್ಪುನಂಡ ಈ ಪೊಂಜು ನಕಲ ವಿಷಯ ಪನ್ಪು ಪೊಂಜು ನಕಲು ವಾವಾ ಕ್ಷೇತ್ರ ಕ್ಷೇತ್ರ ಐದಿರೆ ಚೈತ್ರ ಬಂತು ಅರೆ ಕ್ಷೇತ್ರ ಬೈಟ್ ಬರಿದ್ದೀರಿ ಕ್ಷೇತ್ರ ಕೂಸಮ್ಮನೆ ತೊಲ್ಲೆ ವೀರ್ ಯಾನೆ ಏತ ಕ್ಷೇತ್ರವಿಲ್ಲ ಗುಂಡಮ್ಮಂದೆ ತೊಲ್ಲೆ ವೀರ್ ಓಲಿ ಚಂದ್ರಮಂಡಲ ಅಂದೆ ತೊಲ್ಲಿ ಚಂದ್ರಮಂಡಲ ಅಂದಂದು ಅವಂಜಿ ಇರು ರಾಣು ಮಂಡಲ್ ಕೇಂದ್ರ ಆಲ್ ಮೇಕಪ್ ಮಾಡಿ ಫುಲ್ ಫೇಮಸ್ ಆಗ್ಬೇಕು ಮೋಲ್ ಪುದರ್ ಚೇಂಜ್ ಮಾಡ್ತೀನಿ ಹೆಂಗಂದು ಚಂದ್ರಮಂಡಲ ಫೇಮಸ್ ರಾಣು ಮಂಡಲ್ ಆದತ್ ಐದು ಬೊಕ್ಕ ಮೋಲ್ ಪುದರ್ ಚೇಂಜ್ ಮಾಡ್ತೀನಿ ಚಂದ್ರಮಂಡಲ ಇರ್ನ ಪುದರ್ ಗೋಪಾಲ ಇರ ಅಮ್ಮೆರ್ನ ಪುದರ್ ಭೂಪಾಲ ಇಲ್ಲಿ ಕುಂಪಾಲ 15 ನಿಮಿಷ ಅಂಡಿ ಇರ ಕೈದಾದ ತಿನಿ 15 ನಿಮಿಷ ಅಂಡಿ ಅಪ್ಪಣ ಯಾವ ಉಂಟಲ್ಲ
ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಟೈಮೆಕ್ಸ್ ತುಳುವ ಸಿರಿ ಬಾರಿ ಶೋಕದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಅಕ್ಲೆಗ್ ಜೋರಾಯ್ನ ಒಂಜಿ ತಾಟಿದ ಮಾಲಾದಿಯ ಕೊರಡು ಎಸ್. ಸೊ ದೀಪಕ್ ಆಸ್ ಯೂಶುವಲ್ ನಮಗೆ ಗೊತ್ತೊಂದು ಸೀಸನ್ 2 ಬಾರಿ ಕುದರ್ ಪಡೆತಿನಾರು ಆ್ಯಂಡ್ ಈ ಸರ್ತಿ ಹೊಸ ಟೀಮ್ ಕಟ್ಟಿದ್ದಾರೆ. ಕಂಗ್ರ್ಯಾಚುಲೇಷನ್ಸ್ ಹೇಗೆ. ಆ್ಯಂಡ್ ಐತ ಒಟ್ಟಿಗೂ ನಮ್ಮ ತಾರುಲ್ಲೇರು ಬರೀಟ್ ಪ್ರಶಾಂತ್ ಅಂಚನ್ ಪಚ್ಚುನ್ ಲೆಪ್ಪ. ಸೊ ಆರೊಂಜಿ ಫ್ರೀಲ್ಯಾನ್ಸ್ ಇತ್ತಿಲ್ಲ ಓಲ್ಲ ಉಲ್ಲೇರು ಆರೊಂಜಿ ಕಲೆಗೆ ಒಂಜಿ ಬೆಲೆ ಕೊರ್ದು ಮಾತಾಡಲು ಒಂದು ಎಡ್ಡೆಡುಪು ನಂಚಿನ ಒಂಜಿ ವ್ಯಕ್ತಿತ್ವ ಸಂಚ. ಓಕೆ. ಸೊ ನಮ್ಮ ಹಿರಿಯ ಕಲಾವಿದರುಲ್ಲೇರು ಗಜರುಲ್ಲೇರು ಕೇನ್ ಗನಮ. ಸೊ ಜೀವನ್ ಸರ್ ಪನ್ಲೆ ಸರ್ ನಮ್ಮ ತುಳುವ ಐಸಿರಿ ಟೈಮೆಕ್ಸ್ ತುಳುವ ಐಸಿರಿದ ಪರ್ಫಾರ್ಮೆನ್ಸ್ ಎಂಚಾಂಗ್ ಒಂದು ನಿಜವಾದ ಟೈಟಲ್ ಕೇನ್ನಾಗನೆಗೆ ಬರ್ಬೋದು. ಭಾರಿ ಒಂಜಿ ಸೂಪರ್ ಟೈಟಲ್ ದೀತೇರು. ಮ್ಯಾನೇಜರ್ನ ಸೂಪರ್ ಆ್ಯಕ್ಟಿಂಗ್ ಆತನು ಆಂಡ ಫಸ್ಟ್ ಬಂದಾಗ ಆರು ಡೈಲಾಗ್ ಒಂದು ಪೂರ ಭಾರಿ ಫಾಸ್ಟ್ ಬಂತೇರು. ಅವೇನೊಂತೆ ಸ್ಲೋ ಮಲ್ತನಾಡ ಎಡ್ಡೆ ಎತ್ತನು ಬೊಕ್ಕ ಲೇಡಿ ಕ್ಯಾರೆಕ್ಟರ್ನಾಗಲ ಪನ್ಪಿನೇ ಬಡ್ಸಿ 1 2 3 4 ಬಂದಾಗ ಇಡೀ 1 2 3 4 ಫುಲ್ ಟಾಪ್. ಕಂಗ್ರ್ಯಾಚುಲೇಷನ್. ಥ್ಯಾಂಕ್ ಯು ಜೀವನ್ ಸರ್. ಭಾರಿ ಖುಷಿ ಆತನು. ಜೇಮ್ಸ್ ಸರ್ ಡಕೇನ್ಗ. ಜೇಮ್ಸ್ ಸರ್ ಭಾರಿ ಖುಷಿ ಆತನು. ಭಾರಿ ತೆಲ್ಪಾಯಾರೆ. ರಡ್ಡು ಉದ್ದ ಮುಂಚಿ ರಡ್ಡು ಕುದ್ದಿಯ ಮುಂಚಿ ನಡುಟೊಂಜಿ ಕಾಯಿ ಮುಂಚಿ ಭಾರಿ ಎಡ್ಡೆ ಆಗ್ತಾನೆ. ಸೂಪರ್ ಭಾರಿ ತೆಲ್ಪಾಯಾರೆ. ಥ್ಯಾಂಕ್ ಯು ಸೋ ಮಚ್. ಓಕೆ. ಯಾನ್ ಎಕಡೆ ಪಂಡೆ ಇಂಟ್ರೊಡಕ್ಷನ್ ಕೊರ್ನಾಗ ದಾದಾನ್ ಬಂದಾಗ ಮುಂಚಿದ ಪೊಡಿತ ಫ್ಯಾಕ್ಟ್ರಿ ಇನ್ ಪಂಡೆ ಬೊಕ್ಕ ದೀಪಕ್ ಇರ್ಬತ್ತು ಪಂಡೆ ರೆಂಡ ಮುಂಚಿದ ಪೊಡಿತ ಫ್ಯಾಕ್ಟ್ರಿ ಅಥವಾ ಖಾಲಿ ಮುಂಚಿನ್ ಅವಾಗ ಹಿಂಗೆ ಟೆನ್ಷನ್ ಆಂಡ ಮುಗಲ ಮುಂಚಿನ್ ಯಾನ್ ಪೊಡಿ ಮಲ್ತು ಪಾಡಿಯನ ಅಂತ ಬಂದ ಅಂಚ ಸಾರಿ ಒಂಚೂರು ಊಫಿ ಪಾಡು ಮಾಫಿ. ಸರ್ ಶಶಿ ರಾಜ್ ರಾವ್ ಕಾವೂರ್ ಸರ್ ಪನ್ಲೆ ಸರ್. ಕಾಮಿಡಿದ ಸಂತೆಡೆ ನಮ್ಮ ಏಪೂಲ್ ತಂಡಗ ಶಶಿರಾಜ್ ರಾವ್ ಕಾವೂರ್ ಉಂತುದು ತಾಟಿ ಕೊರಿಯರ್. ವಾ ಸೂಪರ್. ಕೆರಿಯರ್ ನಿಗುಲು ಕೆರಿಯರ್ ತೆಲ್ತು ಸಾಕಾಂಡು ನೋ ಬಾಲ್ ಮತ್ತೊಂದು ಎತ್ತೆ ಅನ್ ಕೈಟ್ ನೋ ಬಾಲ್ ಬ್ಯಾಟ್ ಮತ್ತೊಂದು ಎತ್ತೆ ಓಲ್ಲ ಕೊರ್ರೆ ಅವಕಾಶನೇ ಮಲ್ತು ಕೊರಿಚಾರ ನಿಗುಲು ಒಂಜಿ ರಡ್ಡು ಕಡೆ ನೋ ಬಾಲ್ ತೆರುಪುಗ ಎಣ್ಣೆ ಅಣ್ಣ ಐತ ಭಗತೆಗೆ ಬೊಕ್ಕ 4 ವರದಿರುತ್ತೆ. ಭಾರಿ ಸೂಪರ್ ಆತ ನಿಖಲ್ನ 5 ಜನ ತಲ ಪರ್ಫಾರ್ಮೆನ್ಸ್. 2 ಜನ ರಂಜಿತ್ ನಕಲು ಬೊಕ್ಕ ವಿಜಿತ್ ಇರ್ ಲಾಸ್ಟ್ಗೆ ಬತ್ತು ಒಂಜಿ ಸೂಪರ್ ಅದೊಂಜಿ ಕಂಟಿನ್ಯೂ ಅದೊಂಜಿ ಪಂಡರ ಓಲ ಖುಷಿ ಆಡು ನಿಖಲ್ನ 5 ಜನದ ಒಟ್ಟಿಗೆ ಬೊಕ್ಕೊಂಜಿ ವಿಶೇಷವಾದ ನಿಖಲ್ನ ಟೀಮ್ದ ಮೆಂಬರ್ಗೆ ಅಭಿನಂದನೆ ಕೊಡ್ತೀನಿ. ಮ್ಯೂಸಿಕ್ದಾರ್ ಸೂಪರ್ ಮ್ಯೂಸಿಕ್ ಫೈನಲ್ ಮಲ್ಪನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಇತ್ತ ನಿಖಲು ಫಸ್ಟ್ ಇಂದಟೆ ಮಲ್ತಾರೆ ಇಂಚೆನೆ ಕಂಟಿನ್ಯೂ ಮಲ್ಪಲೆ ದೇವರೆಡ್ಡ ಮಲ್ಪಾಡು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್ ಶಶಣ್ಣ. ಥ್ಯಾಂಕ್ ಯು ಸೋ ಮಚ್. ಓಕೆ. ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರಾ ಶೆಟ್ಟಿ. ನಮಸ್ಕಾರ ತುಳಸಿರಿ. ಭಾರಿ ಪೊರ್ಲು ಮಲ್ತಾರೆ ನಿಕ್ಕಲು. ಪಾಪ ಶಶಿಯನ್ನೇ ಸುಮಾರು ಪೆಟ್ಟು ತಿಂದರೆ ನಗೈಟು ತೆಲ್ಪುನಗ ಆರು ಕಂಕನ ಪೂರಿ ತೆಲ್ತಿ ಯಾನು ಒಯ್ತ ಸಮ ಪೆಟ್ಟು ಬಾರ್ದು ಕೂಡ ಉಂಡು ತೂಲೆ ರಣಮೂಜ ಹಾಕ್ಯಾರ ಯಾನು ತೆಲ್ತು ಬೂರ್ದಿತ್ತೆ ಹಾಕ್ಯಾರ ಅಂದೆ ಕೂಡ ಮುಂಚೆ ತೂಲೆ ಐಕೆ ಅಪಾರ್ಥ ಏನಾರ ಬಲ್ಲಿ ಸುರುಕೆ ಬನ್ನಿ ಸರ್. ಮಸ್ತ್ ಪೊಡ್ಲಾತಡು ಐಡ್ದು ಬಕ್ಕ ಇಂಕ ಆಕ್ಚುಲಿ ದಾದ ಪನ್ಪಿನ ಗೊತ್ತು ಜಿಂಗ್ ತೆಲ್ತಿ ನೀರ್ ಪರ ಸ್ಟಾರ್ಟ್ ಮಾಡ್ತೆ ಇಂಕ ಆತಿ ಅಂತ ಹೇಳ್ತೆ ನಿಕ್ಕುಲುಂಜಿ ಮೂಜಿ ಪೊಂಜೋಲ್ ಬತ್ತೆ ನಲ್ತಾರ್ ಮಾರೆ ಶೆಕ್ ಆಲ್ ಓವರ್ ನಿಕಲ್ನ ಪರ್ಫಾರ್ಮೆನ್ಸ್ ಈತ್ ಲೈಕ್ ಇತ್ತು ಪಂಡ ನಿಕಲ್ ಚೂರ್ಲ ಗ್ಯಾಪ್ ಕೊಡ್ಜಾರು ಬ್ಯಾಕ್ ಟು ಬ್ಯಾಕ್ ಇಂಕ ಅವನುಂಡು ಯಾನ್ ಪಂಚ್ ಮಿಸ್ ಮಾಡ್ತೆ ಯಾನ್ ಮುಕ್ಳನ್ ಕುಟ್ಟದಕ್ಕೆ ನಾವು ಇತ್ತದಾದ ಪಂಡ ಇಂಕ ಮಿಸ್ ಅವನಿತ್ತು ಎನರ್ಜಾಸಿ ಹಾಕುಲ್ ತೇಲ್ತೊಂದುಲ್ಲಿರಂದು ನಿಕ್ಕುಲು ಈತ್ನಂಟ ಖಾಲಿ ಮೂಜಿ ಪರ್ಫಾರ್ಮೆನ್ಸ್ ಆಯ್ನ್ ಲೇಕಿನ್ ನಿಕ್ಕುಲು ಬೆಂಚ್ ಮಾರ್ಕ್ ಈತ್ ಮಲ್ಲ ಸೆಟ್ ಮಲ್ದಾರು ನಿಕ್ಕಲಿರ್ದು ಬಕ್ಕ ಬರ್ಪಿ ನಕ್ಲೆಗ್ ನಿಕ್ಕಲಿಗ್ಲ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ಗೆ ನಿಕ್ಕಲು ಉಂದೇನು ಪಾರ್ ಮಲ್ಪರೆ ಭಾರಿ ಬಂಗೊಂಡು. ಓಕೆ. ಸೊ ಗಿವ್ ಯು ಬೆಸ್ಟ್. ಇಂಚನೆ ಮಲ್ಪಲೆ ಇಂಚನೆ ತೆಲ್ಪ ಒಂದು ಪ್ಲೇ. ಓಕೆ. ಇನ್ನಿತ ಮೂಜೆಟ್ ಐ ಲವ್ ಯು ಗೈಸ್ ಇಂಕತು ಮರ್ಲೆಲ್ಲ ಕಾಣ್ತಿ ಹೇಳ್ತೇಳಿ. ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಕಂಗ್ರ್ಯಾಚುಲೇಷನ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಲೆಟ್ಸ್ ಮೂವ್ ಆನ್ ಟು ಮೈಲ್ ರಾಮದಾಸ್. ವಿನಿತ್ ಅಕ್ಕಲಿಗೆ ಟೀಮ್ ದಕ್ಲ ಐ ಲವ್ ಯು ಪಣ್ಯಾರು ಜಸ್ಟ್ ಕನ್ಫರ್ಮ್ ಮಾಡ್ತೀನಿ ಈಗ ಆ ಪೂ ಅವಲೇದಿಲ್ಲ ಬರೀಟೆ ಪೂ ಬಾರ್ದು ಮುರಾಣಿ ಕೊಡ್ತಾರತ್ತ. ಓಕೆ. ಪಲ್ಲೆ ಸರ್. ಎಸ್. ಕರಿನ ಎಪಿಸೋಡ್ಲ ಕರಿನ ಸೀಸನ್ಲ ತುಳುವಾಯಿಸಿರಿ ನಿಕ್ಕಲು ಇಂಡುವೇ ಟೈಪ್ ಒಂದು ಯೂನಿಕ್ ನಿಕ್ಕಲನೇ ಅಂಚನ ಕಾನ್ಸೆಪ್ಟ್ ಪತ್ತೊಂದು ಬತ್ತಿತ್ತಾರೆ ನಿಕ್ಕಲು ಡಿಫ್ರೆಂಟ್ ಅದು ಮೂಲ ಅಂಚನೆ ಇಡೀ ಡೈಲಾಗ್ ಯಾನೊಂದು ಮೈಮ್ ಆರ್ಟಿಸ್ಟ್ ಅದು ಈತೆ ಒಂಜಿ ರಂಗಭೂಮಿದ ಬೇತೆ ನವರಸೊಕ್ಲು ಇಂಚಿನ ಉಲ್ಲ ಐತ ಬೇತೆ ಆಂಗಿಕ ಆಹಾರ್ಯ ವಾಚಿಕ
ನೆಟ್ ನಿಕಲ ಆಂಗಿಕಲ ಉಂಡತೆ ಐಕಲ ಎಂಕಲು ಒಂಜಾತ್ ಮಾರ್ಕ್ದೇದ ಕಾಲು ನಿಕಲ ಮೂವ್ಮೆಂಟ್ ನಿಕಲು ಬಾಲ್ಪುರದ ಎಂಟ್ರಿ ಕೊರ್ಪುನು ಅಲ್ಪರದ ಗೋಣಿ ಪತ್ತೊಂದು ಬರ್ಪುನೇಕ್ ನೆಕ್ಕೆ ಸಾಧಾರಣ ಒಂಜಿ 15-20 ಮಾರ್ಕ್ ಐಕೆ ನಿಕಲು ದೇದಾರ ಒಂಜಿ ಟೈಮ್ಡ್ ಆತ ನಿಕಲ ಮಾರ್ಕ್ ನಿಕಲು ಪತ್ತೊಂದು ಬೈದಾರ ಅವು ವೆರಿ ಇಂಪಾರ್ಟೆಂಟ್ ಯಾನೂರು ಮೈ ಮಾಡ್ಚಷ್ಟ ತೂಪುನು ಖಾಲಿ ಡೈಲಾಗ್ ಮಾತ್ರ ಆ ಡೈಲಾಗ್ ಪೂರಕವಾದ ನೆಂಚಿನ ಫಿಸಿಕಲ್ ಮೂವ್ಮೆಂಟ್ ನಿಕಲ ದಾದಪ್ಪುಂಡು ಅವಳು ಆತ ಇಂಪಾರ್ಟೆಂಟ್ ಆದಪ್ಪುನು ಐಕ್ ತಕ್ಕ ನಿಕಲು ಮತ್ತೊಂದು ಬರ್ತಾರೆ ಸೊ ನಿಕಲು ಎಡ್ಡೆ ಒಂತೆ ನಾಲೆಜ್ ಉಪ್ಪುನ ಬಹುಶಃ ಥಿಯೇಟರ್ಡ್ ನಲ್ಲ ಒಂಜಾತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ರೆ ಸಾಧ್ಯ ಪುನಂಚಿನ ತಂಡ ನಿಕಲ್ನ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಂದರ್ ಎಡ್ಡೆ ಕಾನ್ಸೆಪ್ಟ್ ಆ ಮುಂಚಿ ಪುದ ಫ್ಯಾಕ್ಟ್ರಿಯೇ ಉಂಡತೆ ಅವೇ ಒಂಜಿ ಭಾರಿ ಮಲ್ಲ ಕಾಮಿಡಿದ ಭಂಡಾರ ಐಟೇ ಉಂಡು ಒಂಜಾತ್ ಕಾಮಿಡಿ ಅವನು ಸರಿ ನಿಕಲು ಅರ್ಥ ಮಂತಾರೆ ಕಂಗ್ರಾಚುಲೇಷನ್ಸ್ ಚೈತ್ರ ಪಂಡ್ಲೆಕ್ಕನೆ ನೆಕ್ಸ್ಟ್ಗೆ ಮಸ್ತ್ ಚಾಲೆಂಜ್ ಉಂಡು ನಿಕ್ಲಿಗೆ ಒಂದೇರ್ದಲ ಒಂದು ಮಿತ್ತು ಪೋಡೆ ನಂಚಿನ ಚಾಲೆಂಜ್ ಬಣ್ಣ ಒಂದು ಅಂಚಿನ ಪರ್ಫಾರ್ಮೆನ್ಸ್ ಅದು ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಆಡತ್ತೆ ದೀಪಕಣ್ಣ ಇಡೀ ವರ್ಷ ಇಂದುವೇ ಯಾವ ಮುಂಚೆ ತಿರ್ಗಾಟ ಮುಂಚೆ ಬಂದೊಂದು ಇಡೀ ತಿರ್ಗ ನಾನು ವಾವ್ ಪರ್ಫಾರ್ಮೆನ್ಸ್ ಮಾತೆರೆಗಳ ಖುಷಿ ಆಂಡ್ ಆ್ಯಂಡ್ ಅಂಚೆನೆ ಆಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರ್ಪು ಅಂಚಿನ ಪೊರ್ತು ಸೊ ಏನು ಸುರುಕಾದ ವೇದಿಕೆದ ಮಿತ್ ಸಂಶುದ್ದೀನ್ ಕುದ್ರೋಳಿ ನಮ್ಮ V4 ನ್ಯೂಸ್ದ ಬಾರಿ ಹಿತೈಷಿ ಯಾರು ಸೊ ದಯಮಲ್ತ ಆರ್ ವೇದಿಕೆದ ಮಿತ್ ಬರೋಡು ಬಂದು ವಿನಂತಿ ಮಲ್ತದಲ್ಲ ಸಂಶುದ್ದೀನ್ ಕುದ್ರೋಳಿ ಸರ್ ದಯಮಲ್ತ ವೇದಿಕೆದ ಮಿತ್ ಬರೋಡು ಆ್ಯಂಡ್ ಅಂಚೆನೆ ನಮ್ಮೊಟ್ಟಿಗೆ ಸೆಂಟ್ ಅಲೋಷಿಯಸ್ ಹೈಸ್ಕೂಲ್ದ ಆರ್ಟ್ ಟೀಚರ್ ಜಾನ್ ಚಂದ್ರನ್ ಸರ್ ಉಲ್ಲೇರ್ ಅರೆಲ್ಲ ಯಾರು ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಸೊ ವೆಲ್ ಆಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಸುರುಕಾದ ನಮ್ಮ ಸನ್ ಪ್ರೀಮಿಯಮ್ದ ಸೀಸನ್ ಅವಾರ್ಡ್ ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು 7,000 ಕ್ಯಾಶ್ ಫಾರ್ ದ ಟೀಮ್ ಸೊ ಸಂಶುದ್ದೀನ್ ಸರ್ ದಯಮಲ್ತು ಕೊರಡು ಬಂದು ವಿನಂತಿ ಮಾಡ್ಕೊಂಡ ಅಂಚೆನೆ ನಂದಿನಿದ ಗಿಫ್ಟ್ ಹ್ಯಾಂಪರ್ ಸೊ ನೇನು ನಮ್ಮ ನವೀನ್ ಶೆಟ್ಟಿ ಸರ್ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ The last season award that is Bahi Sihi Madona movement ನಮ್ಮ happiness chocolatey bar so ಖುಷಿಗೋಸ್ಕರ ಉಪನಂಚಿನ ಬಾರ್ so 10 rupees ನೇನು ಜಾನ್ ಚಂದ್ರನ್ ಸರ್ ಕೊರಡು ವಿನಂತಿ ಮಲ್ತೊಂದಲ್ಲ Thank you so much. Thank you Timex Tulu iSeries. Thank you. Sun Premium Refined Sunflower Oil presents Rohan Corporation Comedy Premier League Season 3 powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Biomont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happiness Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B Devdas Ganapati Pai Enterprises and Day to Day Digital.